Hello friends, welcome to Ashwin Kitchen. ಮಾತೆ ನಮಸ್ಕಾರ. ಇನ್ನು ಮನ್ಪುಗ ಚಿಕನ್ ಫ್ರೈ ಮಸಾಲ. ನೆಕ್ ಬೋಡಿತಿನ ಇಂಗ್ರೀಡಿಯೆಂಟ್ಸ್ 1 kg ಚಿಕನ್, 3 ಈರುಳ್ಳಿ, 2 ಟೊಮೆಟೊ, ಒಂತೆ ಕೊತ್ತಂಬರಿ ಸೊಪ್ಪು, ಮೊಕ್ಕ ಒಂಜಿ ತುಂಡು ಶುಂಠಿ ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿ ಒಂಜಿ ಕಂಡೆ, ಶುಂಠಿ ಒಂಜಿ ಅರ್ಧ ತುಂಡು, ಒಂಜಿ ಪದ್ರಾಡು ಮುಂಚಿ, ಒಂತೆ ಪುಳಿ, ಲಿಂಬೆ ಪುಳಿ ಗಾತ್ರದ ಪುಳಿ, ಧನಿಯಾ ಪೌಡರ್ 1 ಸ್ಪೂನು, 1 ಸ್ಪೂನು ದಾಸೇಮಿ, ಒಂಜಿ ಸ್ಪೂನು ಜೀರಿಗೆ, ಮಕ್ಕ ಮೆತ್ತೆ ಪುಡಿ ಮಂತಿನ ಅವು ಅರ್ಧ ಸ್ಪೂನು, ಗರಂ ಮಸಾಲ ಅರ್ಧ ಸ್ಪೂನು, ಬ್ಲ್ಯಾಕ್ ಪೆಪ್ಪರ್ ಇದು ಮಾತ ಸಾಮಾನು ಪಾಡ್ದು ಮಿಕ್ಸಿ ಪಾಡ್ದು ನಮ್ಮ ಗ್ರೈಂಡ್ ಮನ್ಪುಗ, ಅರ್ಧ ಸ್ಪೂನು ಮಂಜಾಲ್ ಮತ್ತೆ ನಮ್ಮ ಮ್ಯಾರಿನೇಷನ್ ಮನ್ಪುಗ ಸೋಯಾ ಸಾಸ್ ಪಾಡ್ಗ 1 ಸ್ಪೂನು ಸೋಯಾ ಸಾಸ್, 2 ಸ್ಪೂನು ಪುಳಿತ ನೀರು ಮಿಕ್ಸಿಡ್ ಗ್ರೈಂಡ್ ಮಂತಿನ 2 ಸ್ಪೂನು ಮಸಾಲ ಪಾಡ್ಗ, 1 ಸ್ಪೂನ್ ಪೆಪ್ಪರ್, 2 ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಮತ್ತು ರುಚಿಗೆ ತಕ್ಕಾದ ಉಪ್ಪು, 1/4 ಸ್ಪೂನು ಮಂಜಾದ ಪುಡಿ ಪಾಡ್ಗ. ಐತೆ ಒಟ್ಟೆ ಪಾಡ್ದು ನಮ್ಮ ಫುಲ್ ಮಿಕ್ಸ್ ಮಂತುಗ ಅರ್ಧ ಗಂಟೆ ದೀವೋಡು. ಇತ್ತೆ ನಮ್ಮ ನಾನ್ ಸ್ಟಿಕ್ ಕಡಾಯಿದಿಕ್ಕ ಎಣ್ಣೆ ಪಾಡ್ಗ ಚಿಕನ್ ಹಿಂಗೆ ಫ್ರೈ ಮಾಡ್ತಗ. ಮತ್ತೆ ಫ್ರೈ ಆಗುತ್ತೆ ಒಕ್ಕಡೆ ಹಿಂಗೆ ಪಾಡ್ಗ ಫ್ರೈ ಅದು ಮಾಡ್ತು ಪಾಡ್ಗ ಮಾಡವೆ ಫ್ರೈ ಆಗುತ್ತೆ. ಇತ್ತೆ ಫ್ರೈ ಮಂತಿನ ಎಣ್ಣೆಗೆ ನೀರುಳ್ಳಿ ಪಾಡ್ಗ, ನೀರುಳ್ಳಿ ಸರಿ ಕೆಂಪಾಯಿ ಬಕ್ಕ ಸರಿ ನಮ್ಮ ಫ್ರೈ ಮನ್ಪಗ ನೀರುಳ್ಳಿನ. ಇದಕ್ಕಿತ್ತ ಟೊಮೆಟೊ ಪಾಡ್ಗ, ಟೊಮೆಟೊನ ಸರಿ ಪಜ್ಜಿ ವಾಸನೆ ಪಾಡು ಸರಿ ಫ್ರೈ ಮನ್ಪಗ ನಮ್ಮ. ಇದಕ್ಕೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಐತೆ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಐತೆ ಪಜ್ಜಿ ವಾಸನೆ ಪೊಯ್ನಿಟ ನಮ್ಮ ಫ್ರೈ ಮನ್ಪಗ. ಇದಕ್ಕಿತ್ತ ಮಿಕ್ಸಿಡ್ ಪಾಡ್ದಿನ ಪೊಡಿನ ಲೈಕ್ ಪಾಡ್ಗ ಸರಿ ಮಿಕ್ಸ್ ಮನ್ಪುಗ, ಸರಿ ಮಿಕ್ಸ್ ಮಂತದು ಸರಿ ಮನ್ಪುಗ ಒಕ್ಕೊಂಚೂರೈಕ್ ನೀರು ಪಾಡ್ಗ ಮಿಕ್ಸ್ ತರತ್ತಿನ. ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ, ನಿಕ್ಲೆ ಬೋಡ್ನ ಟೊಮೆಟೊ ಸಾಸು ಅಂತ ಪಾಡ್ಲ 1 ಸ್ಪೂನ್ ದಾತು ಟೇಸ್ಟ್ ಬರ್ಕೊಂಡು. ಇತ್ತೆ ಫ್ರೈ ಮಂದಿನ ಚಿಕನ್ ಐಕ್ ಪಾಡ್ಗ ಪಾಡ್ದು ಸರಿ ಮಿಕ್ಸ್ ಮನ್ಪುಗ. ಮಿಕ್ಸ್ ಮಂತದ್ದು ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದ ದೀಕ ನಮ್ಮ 2 ನಿಮಿಷ ಯಾವು ಗ್ರೇವಿ ಬೈದವು ಮಸ್ತ್ ಟೇಸ್ಟಿ ಆದ ಪುಂಡು ಗ್ರೇವಿ ಅದನ್ನ ಮುಚ್ಚಳ ಮುಚ್ಚಿದೀಕ. ಇತ್ತೆ ಮುಚ್ಚಳ ದೆಪ್ಪುಗ ಇತ್ತೆ ರೆಡಿ ಆಂಡು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಆಣದು ಗ್ಯಾಸ್ ಮಂದು ಆಫ್ ಮಾಡ್ತು. ತುಳಿ ಫ್ರೆಂಡ್ಸ್ ಇತ್ತೆ ರೆಡಿ ಆಂಡು ಚಿಕನ್ ಫ್ರೈ ಮಸಾಲ ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು. ಉಪ್ಪು ಖಾರ ಪುಳಿ ಬಾರ್ದು ಮಸ್ತ್ ಟೇಸ್ಟಿ ಅದು ಹೊಸ ರೆಸಿಪಿ ಉಂಜಿ ನಿಕ್ಲವರ ಟ್ರೈ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ತಿಕ್ವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.